ಚೂರು ಜೋಶ್ ಕೊರ್ಲಿ ಈ ರೆಂಚಿನ ಆತದು. ಹಾಯ್ ಬಾಯ್ಸ್. ನಮಸ್ತೆ ಮಾತ್ರಿಗ್ಲ, welcome back to our channel ನಮ್ಮ ಮೀಡಿಯಾ. ನಮ್ಮ ಇನಿ ಮಟ್ಟಿಗೆ ಬೈದ. ಇನಿ ಮೂಲೊಂಜಿ ಕೆಸರದ ಗೊಬ್ಬ ಅವನೊಂದು ಅಂಚ ಎಂಚ ಮೂಲು ದಾದ ಮಾತ ಆಪುಂಡು, ಕೆಸರಡ್ ಎಂಚ ಗೊಬ್ಬುಂಡು ದಾದ ಅಷ್ಟಮಿದ ಲೆಕ್ಕಡ. ಅಷ್ಟಮಿದಲ್ಲಿ. ಸೊ ನನ್ನ ತಾಯಿ ಬಂತು. ನಂಚ ಇಲ್ಲಿಯ ಜೋಕ್ಲೆಡ್ದು ಹೊತ್ತಿನ ಮಲ್ಲ ಅಂಜೋಲ್ ಪೊಂಜೋಲ್ ಮುಟ್ಟಲ ಪೂರ ಗೇಮ್ಸ್ ಕಾಂಡ್ ಹಿಡ್ದು ಬಯ್ಯ ಮುಟ್ಟ ಪ್ರತಿಯೊಂಜಿಲ ಗೇಮ್ಸ್ ಇಂದು ಮಲ್ದೇರು. ಪ್ಲಸ್ ಮಧ್ಯಾಹ್ನದ ಒಣಸಾವಡು, ಕಾಂಡದಂದು ತಿಂಡಿ, ಬಯ್ಯದಲ್ಲ ಆತಿ ಪೂರ ಪತ್ರಡ್ಡೆ ಪೂರ ಆಟಿದ ಸ್ಪೆಷಲ್ ತಿಂಡಿಲ್ ಮಾತ. ಪೂರ ಮಲ್ದೇರ್ಗೆ ಫುಲ್. ಅಂದು. ಎಂಚ ನನ್ನ ತೂಕ. ತೂಕ. ಫುಲ್ ಒಂಜಿ ದಿನ ಕೆಸರಡ್ ಎಂಜಾಯ್ ಮಲ್ಪುಗ. ಬಲೆ. ಫುಲ್ ವಿಡಿಯೋ ತೂಲೆ. ಒಟ್ಟಿಗೆ ಇತ್ತದು ರೈಸಾಲಿ. ಸ್ಟ್ರೈಟ್ ಟು ಪಾಯಿಂಟ್ ಪೋಯ್. ಹಾ, ಪೋಯ್. ಒಂದು ಹಿಮ್ಮುಖ ಓಟ ತುಳುಟು ಪಿರೋಡ ಇಂಚ ಎದುರ್ತುದು ಪಿರಬಾಲಿ ಪುನಃ ಅಂದು ಗೊತ್ತಿಜ್ಜಿ ದಾದ. ಯಾ ಫಸ್ಟ್ ಟೈಮ್ ತೂಪಿನ. ಏರು. ಹೌದು, ಬೂರ್ಲಿ ಮಾತ ಮಹಿಳೆಯರ ಈ ವಿಭಾಗದ ಹಿಮ್ಮುಖ. ಹಿಮ್ಮುಖ ಓಟ ಅಲ್ಲ ಬುಡಿಯಾರೆ. ಬಾರಿ ಬೇಗ ಎತ್ತಿದೆ ಕೈತಲಾಂಡ್. ಮಕ್ಕಳು ಭಯಂಕರ ಸ್ಪೀಡ್ ಉಲ್ಲೇರು, ನಮ್ಮ ಆತನ ನಲ್ಲ ಅವಲೇ ಆಯ್ತದ. ನೆಕ್ಸ್ಟ್ ಒಂದಿತ್ತೆ ನಮ್ಮ ಜೋಕ್ಲೆನ ಓಟಗೆ. ನಮ್ಮ ಜೋಕ್ಲೆನ ಓಟ. ಏರ್ ವಿನ್ನರ್ ವಿನ್ನರ್ ವಿನ್ನಿಯ ಬಾಲೆ. ವಿನ್ನ ಅದೆಂಚ ಒಂದೊಂದು. ಖುಷಿ ಆവുದುಂಡ. ಎರಡು ಪಾತ್ರ ಪನ್ಲೆತೆ ಸೋಚಿನ ಸೋಚಿನ. ಸೋತಿನಕ್ಲೆ ಹೆಚ್ಚಾವುದುಂಡ. ಅಚ್ಚೋ ದಾಲ ವಿನ್ನರ್ಸ್ ನಕ್ಲೆ ದಾಲ ಬಂಡ್ರೊಂಡ. ಏರ ಫಸ್ಟ್ ಏರ ಸೆಕೆಂಡ್ ಆಯ್ತು ಏನೊಂದು ಗೊತ್ತಿಜ್ಜಿ. ಏರ first? ಏರ ಫಸ್ಟ್ ಬೈದೆ, ಏರ ಸೆಕೆಂಡ್ ಬೈದೆ, ಏರೊಂದು ಗೊತ್ತಿಜ್ಜಿ. ಬೊಕ ಒಂಜಿ ಕೆಲವು ಜನ ಸೋತುದೇರು. ಆಯ್ತಾ ಬಾಯ್ಸ್, ಅನುಭವ ನನ್ನ ಬಡ್ಚಿ. ಈಗ 9ರಿಂದ 12ನೇ ತರಗತಿವರೆಗೆ ಹುಡುಗರ ಓಟದ ಸ್ಪರ್ಧೆ. ಹಾ, ಎಮೆ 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 ಬಾ ಬಾ ಬಾ, ಇಡಲ್ಲ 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 ಇಡ ಬಲ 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 ಬಲ. ವಿನ್ನ ಅದೆಂಚ ಒಂದೊಂದು. ಬಾಯ್. ಭಯಂಕರ ಒಂಜಿ ರಿಪೀಟ್ ದೆಪ್ಪಲ್ಲಿಯಾ. ಭಯಂಕರ ಒಂಜಿ ಇಂಟೆನ್ಸ್ ಇತ್ತು ನದೇ. ಭಯಂಕರ ಪ್ರೆಷರ್ ಇತ್ತು ಗೇಮ್ ಆಡ್ಲಕ್ಕೆ. ಏನು ಬಲೆ. ಏರ್ ವಿನ್ ಐನೀರ್. ಹೆಂಗ್ ಗೊತ್ತಿದ್ಯಾ? ಆರ್ ಪೋದಾನ್ ವಿನ್ ಐನ ಆರ್ ಪೋದಾನ್. ಬೊಕ್ಕ ಅರ್ಧ ಪೊಂಜನಕ ಲವ್ಲಿ ಹೋಪ್ಸ್ ಬಿಡ್ತೀರ್ ನಡುಟೆ. ಹಾ, ನಮ್ಮ ಮುಗ್ಗಿನ ದಾಪನ ಆತ್ ಸ್ಪೀಡ್. ಈ ಡೊಂಗರಕೆರೆ ಕೆನರಾ ಸ್ಕೂಲ್ದ ಪಿ ಟಿ ಸರ್ ಲೊಲ್ಲೇರು ಮೇನ್. ಮುಲ್ತ ಗೇಮ್ ದ ಪೂರ ಒಂಜಿ ಕರೆಕ್ಟ್ ಕಂಟ್ರೋಲ್ ಉಂಟು. ದಾಪನ ಸ್ಕೂಲ್ ಗೇಮ್ ಪೂರ ಮಂತು ಗೊತ್ತುಂಡು ಒಂಜಿ ಫ್ಲೋಟ್. ಗೊಬ್ಬುದ್ಲ ಗೊತ್ತುಂಡು, ಮಲ್ಪತ್ಲ ಗೊತ್ತುಂಡು. ಇತರ ಎಡ್ಡೆ ರೀತಿಯಲ್ಲಿ ಪೋವೊಂದುಂಡು. ಮಸ್ತ್ ಜನಕ್ಕೆಲ್ಲ ಉಲ್ಲೇರು, ಮಸ್ತ್ ಜನ ಸೇರಿದರು, ಭಾರಿ ಖುಷಿ ಒಂದುಂಡು. ಇಂಚಿನ ಪ್ರೋಗ್ರಾಮ್ ನನಲ ಆವೊಡು. ಅವನ್. ನಾಲೂರ್ದ ತುಳುವೇರು ಸೇರುವೇರು ಒಟ್ಟಿಗೆ ಒಂಜಿ ಗೌಜಿ ಗಮ್ಮತ್ತು ಹಾಕುಂಡು. ಎಂಕಲ ಬ್ಯಾಕ್ ಗ್ರೌಂಡ್ ನಿಕ್ಲೆ ತೂಜಲಿ ಇತ್ತ ಲಿಂಬೆಲ್ಲ ಚಂಪದೆಲ್ಲ ಗೇಮ್ ಉಂಡು. ಜೋಕುಲ್ನಲ ಬೊಕ ಪಂಜೋನಲ್ಲ ಇತ್ತ ಸ್ಟಾರ್ಟ್ ಆಯರುಂಡು. ಪೊಂಜೋಕುಲೆ ಬಾಯಿಡೆ ಚಮಚ ಲಿಂಬೆಗಳು ಕೊಲಗುಲ್ಲರು. ಉಳ್ಳದ. ಇತ್ತೆ ನಮ್ಮ ಟಾಸ್ ಆವೊಂದುಂಡು ಅದೇ ಸೂರಜ್ ಭಾಯ್. ಟಾಸ್ ಆವೊಂದು. ಹಾ. ಒಂದೇ ಸೆಟ್ ದಾಪ ನಮಕ್ ಲೇಟ್ ಆಪುನಿಜಿಂದ ಅರ್ಥ ಅಂದ 15 the ಒಂಜಿ ಸೆಟ್ ಟೆನ್ನಿಸ್ ಪಾಯಿಂಟ್ 8 ಗ್ ಕೋಡ್ ಚೇಂಜ್. ಆ ಆ ಹೊರಟ ಹೊರಟಲೆ. ಇತ್ತೆ ನಮ್ಮ ವಾಲಿಬಾಲ್ದ ಸುರುತ್ತ ಮ್ಯಾಚ್ ಖಾಲಿ 15 ಖಾಲಿ 15 ಪಾಯಿಂಟ್ದ ಎಂಚ ಗೊಬ್ಬರ ತೋಡು. ನಮ್ಮ ತೀರ್ಪುಗಾರ ರೆಡಿ ಇಲ್ಲ ನಟೆ, ಫುಲ್ ರೆಡಿ. ಮ್ಯಾಚ್ ಸ್ಟಾರ್ಟ್ ಆಗ್ಬಿಡುತ್ತೆ ಈಗ. ಸರ್ವಿಸ್ ಸೂಪರ್ ಸರ್ವಿಸ್. ಉತ್ತಮವಾದ ಸರ್ವಿಸ್ ಈಗ ಚಿರಾಗ್ನವರು ತಗೊಂಡ್ರು, ಆದ್ರೆ ಅದು ಔಟ್. ಇತ್ತಟ ಒಂಜಿಲ ಸ್ಮ್ಯಾಶ್ ತೂವಾರ ದಿಕ್ಕದಿಜಿ ಅಲ್ಲ ತಿಕ್ಕಡತ್ತ smash. Simple smash, super super ಚಿರಾಗೆ. Match ಬಾರಿ ಕಠಿಣ ಸ್ಥಿತಿ ಕಂಡು ಈಮೆ ಕೇತು. ಈಮೆ ಕೇನ್ಮಾ ಆಮೆ ಕೈನು. ಆಮೆ ಕೈನ ಆಮೆ ತಕ್ಕ ಬಾರಿ ಘಟನೆ ಕೂಟಿ ಅದು ಮಸ್ತ್ ಫೈಟ್ ಕೊಡೋದಿಲ್ಲ. ಆ ಎಟ್ಟಾತನ್ ಎಟ್ಟಾತನ್ ನನ್ನ ಬರ್ಚಾವು ರಿಸೀವಾ ಒಂದು ಬ್ಯಾಕ್ ಸೈಡ್ ದಾದ ತಿನ್ನಟೆ ಜೋಕಲೆ ಎಂಚ ಬೂರಿನ ನಿಕುಲು ಕೆಸರಡು ಬೂರಿನ ರಟ್ಟ అయిన. ಕ್ಯಾರಿ ಇದ್ದಿಲ್ಲ. ಎಬೋ ಶೋಲ್ಡರ್ ಬೋರ್ಡ್ ಇಂಚ ದಕ್ಕೆರೆಜಿ ಇಂದು ಫೌಲ್ ಗೊತ್ತುಂಟಾ? ಅತ್ತ ಕೆಲವರು ನಿಕಲ್ ದಕ್ಕುವರ ಬುಕ್ಕ ಪನ್ಪರ್ ನಿಕಲ್ ಕ್ಯಾಪ್ಟನ್ ಬಲ್ಲೆ. ಅಲ್ಲ ಕ್ಯಾಪ್ಟನ್ ಮೇಲೆ ಫಸ್ಟ್ ಟೀಮ್. ಅವ್ ನಿತ್ಯ ಅಲ್ಲ ತೇಜಿಲ್ಲ. ನಿಕಲ್ ಬಲ್ಲೆ ನಿಕಲ್ ಟೀಮ್ ದಕ್ಕುವೆ ಗೊತ್ತುಂಟಾ? ನಿತ್ಯ ಅಲ್ಲ ತೇಜಿಲ್ಲ. ಜಾಸ್ತಿ ರೂಲ್ಸ್ ಇಜ್ಜಿ, ಬಾಡಿ ಟಚ್ ಇಜ್ಜಿ, ಬೊಕ್ಕ ಸರ್ವಿಸ್ ಎಬೋ ಶೋಲ್ಡರ್ ಪೂರ ಥ್ರೋಲ ಗೊತ್ತುಂಟಾ? ಪ್ರತಿಯೊಂದು ಥ್ರೋಲ ಎಬೋ ಶೋಲ್ಡರ್ ಬೋರ್ಡ್, ಬಿಲೋ ಶೋಲ್ಡರ್ ದಕ್ಕೆರೆಜಿ. ಕೋರಿತ್ತಲೇ ಅವನು. ಸರ್ವಿಸ್ ಕೋಟ. ಹಾ ಮಲ್ಲಜ್ಜಿ ಕೆಸರು ಬಂಗ. ಆ ಒಂದೆಡ್ಡೆ ಸರ್ವಿಸ್ ದಾಬಂಡಾವು ಆತ ಕೆಸರು ಮುರ್ಕದು ಕೊಡ್ತೇರು. ಆತ ಪಾನಿಪುರಿಗ್ಲ ಪಾನಿ ಪಾಡಾಯರು ಆತ ಕೆಸರು ಪಾಡ್ದು ಕೊಡ್ತೇರು ಬಾಲ್ಗೆ ಸರ್ವಿಸ್ ಪಾಡ್ನಾಗ. They ಹೌದಿಲ್ಲ ಕೆಸರು ಮುರ್ಕದ್ ಮುರ್ಕದ್ ಕೊರೊಂದಿಲ್ಲ ಅಲ್ಲ. ಹಾ. This is ಪ್ರಭೆ. ಚೂರು ಜೋಶ್ ಕೊರ್ಲಿ ಈ ರೆಂಚಿನ ಆತದು. ಏನ ಆರನೇ ಕಡೆ ಬತ್ತನ್ ಬಲೆ ಬಲೆ ಮೇ ಕಲ್ಕ್ಲ ಮೇ ನಿಕ್ಲಂಜ ಮೇ ಗೊಬ್ಬುನಾಗ ಶಾ. ಅವು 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 ಜೋಶ್ ಬೋರ್ಡ್, ಅವು ಜೋಶ್ ಬೋರ್ಡ್. ಜವಣರ ಇಮ್ಮುಖ ಓಟ. ರಿವರ್ಸ್ ರನ್ನಿಂಗ್. ಹಾ ಮಾತಾಡ್ಲ ಹಾಯ್ ಮಲ್ಪಲೆ ನೆಕ್. ಇರೇಗೆ ಬೂರ್ದು ಎಂಚ ಒಂದುಂಡು ಸೊಂಟ ಬಲಿದು ನಟ ನೆಕ್ಸ್ಟ್ ಇತ್ತೆ musical chair game ಒಂದುಂಡು ಆಂಜೋಲೆಗ್ ಬೊಕ್ಕ ಜೋಕ್ಲೆ ಜೋಕ್ಲೆಗೆ ವಾನಮ್ನ ಗೊಬ್ಬರ ತೂಕ ಸರ್ತ ನಮ್ಮ ಫುಟೇಜ್ ಇದೆ ಬಲೆ ಅಬತಾರ ತೂಕ. ಒಂಜಿ ಜೋಶ್ ಟಿಜ್ಜರ್ ಹಾಕುದು ಇಲ್ಲದ ಪೂರ ಟೆನ್ಷನ್ ಗುಡಿದೇ ಇರ್ಲೇನ ಮೋಹನ್ ಎರಡು ತೋಜುಂಡು ಸೋತನ ಬರೀ ನೆನಪೆ ಬಂತು ನಾನು. ಬಲಿಬಿ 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 ಏರ್ಗೆ ಐತೆ ಪೊನ್ನಿಲ್ಲ ವಿಭಾಗದ musical chair fair ಉಂಡು. ಅರ್ಣದಾದ ಬೀಟ್ ಬಾಕ್ಸ್. ಅಲ್ಲ ಎದುರು ಬೋಡ ಇತ್ತೆ ಪೊಂಜೋನಕ್ಲು ಬಿಸ್ಕಿಟ್ ತಿನ್ಮಣ ಪಂತೊಂಡು ಅವು ಎಂಚ ಆಪಣಂದಿತ್ತೆ ನಮ್ಮ ತೂಕ ರಪ್ಪ. Never break, always fight, never quit, do it right, play the game, win it life, have no shame, there's no time, feel the pain, live the grind, I could change, in my mind, pick a lane, commit and climb, the only way to win at life. I never miss, that's fact, taking big swings, hand to the bat, put me in the ring, you'll go out in a bag, cause I sing what I mean and I bring it to the mad light. Ain't got time to kill, I got time to feel, I took the red pill, I know life's short so I wanna live real, but how's it supposed to feel? How's it supposed to feel? How's it supposed to feel? They wanna say my name, but they holding back. They wanna say they hate, but they know it's cap. I ain't play no games, I just do that's fact. And I don't feel no shame, it's a mood you lack. I go crazy, nah, but I ain't lazy. Track after track, I work on the shit daily. Pass me the jack, all this fuel got me hazy. About to unpack all these shit I've been chasing. I've got visions in my head, like memories after death. To be a legend instead of something you can forget. I'm living up every breath. I'd rather lead than be led. I'll fill the seats as I spread with every word that I've said. How's it supposed to feel? How's it supposed to feel? Volleyball the final match, final ಪಂದ್ಯಾಟ. Court change ಮಾಡ್ತೀರಿ. First service match actually competitive ಆದಿತ್ತು. ಹಾ ಹಾ ಹಾ. ವಿಜಯಜಿ ನಲ್ಲುಂಡು ನಲ್ಲುಂಡು ಕೈಟು. ಬರಡು ಬರಡು ಬರಡು. ಆ ತರ್ಪುಮೆ ಚೂರು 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 ಚೂರು. ಹಾ ಒಲಿಯಾ ಲಾಂಗ್ ರ್ಯಾಲಿ. ಅದೇ ಇನ್ನು ಬೊಕ್ಕ ಎಡ್ಡೆ ಚೂರು ಕುಟ್ಟ. ಟೇಕ್ಯಾ ಅದೇ ಕುಡ. ದರ್ಪು ದರ್ಪು ದರ್ಪು. ಮಂಜಲಂಗಿ ಬಾರ್ದಿತ್ತ ಏನ್ 60. ಹಾ ಫೈನಲ್. ನಟ ಭಯಂಕರ ಇಂಟೆನ್ಸ್ ಮ್ಯಾಚ್. ಈ ಕೆಸರಡ್ ಇಂಟರ್ನ್ಯಾಷನಲ್ ಪ್ಲೇಯರ್ಸ್ ನಕ್ಲೆ ಗೊಬ್ಬರ ಒಂದು ಒಂದು ಖಾಲಿ ತುಳುನಾಡ್ದಕ್ಲೆ ಮಾತ್ರ. ಟಾಪ್ ಆತನ್, ಟಾಪ್ ಆತನ್, ಟಾಪ್ ಆತನ್, ಬೇಜಾರಿಜ್ಜಿ. ಓ, ಎಡ್ಡೆ ಎಫರ್ಟ್ ಅಂಡ್ ಆಯ್ಜಿ. ತಿರ್ತಿನಟ್ಟೆ ಪಚಕ್ ಪಚಕ್ ಆತಿನ ತೂನಗನೆ ಮಂಡೆ ಚಾವು. ಅಕ್ಲೆಗ್ ಮ್ಯಾಚ್ ಪಾಯಿಂಟ್ ಗೆಂದುರೊಂಜಿ ಚೆಂಡುಂದು. ಎಡ್ಡೆ ಸರ್ವಿಸ್. ರಿಸೀವ್ ನಟೆ ಟೇಕನ್ ಸೋಕದ ಆರಾಮ್ಸೆ ಪಾಸ್ ಮಾಡ್ತೇರು. ದಾಲ ಟೆನ್ಷನ್ ಇಜ್ಜಂದೆ ಅಡ್ಡೆಗೆ. ನಲ್ಲ ಮ್ಯಾಚ್ ಉಂಡು ಬಂದ ಒಂಜಿ ಒಂಜಿ ಸ್ಮ್ಯಾಶ್ ಮುಖಾಂತರ ತೋಜಾದು ಕೊರಿಯರು. ಇಮೆ ಎಂಗ್ಲ ದುಮ್ಮದ್ರಿಂಚ ದೋಸ್ತಿ ಆಜಿ ನಡೆದಿಂಚ. ಅಡ್ಡೆ ಸರ್ವಿಸ್, ರಿಸೀವ್ ಎಂಚ ಗುಡಿಯರತ್ತ. ಗೇಮ್ ಪಾಯಿಂಟ್ ಇದ್ದಿದ್ದು ಕೆಟ್ಟ ಒಂದಿಲ್ಲ. 10-14 ಆಂಡತ್ತ ಆಮೆ ತಕಲು ವಿನ್ನಯರು. ರಕ್ಷಿತ್ ಓಕೆ ಮಗ ಗೌತು.